ಮೂರ್ತಿ ಕಪ್ಪಡೆ ಬರ್ತದೆ ಕರಿಯಣ್ಣ ಪಕಡ ಮೂರ್ತಿ ಕಪ್ಪಡೆ ಬರ್ತದೆ ಸಮಯ ಚಟ್ಟಿ ಸುಂದರ ಚಟ್ಟಿ ರಾಜ್ಯ ಸಂಘ ಮೂರ್ತಿ ಕಪ್ಪಡೆ ಬರ್ತದೆ ಸಂಘ ಮೂರ್ತಿ ಕಪ್ಪಡೆ ಬರ್ತದೆ ರಾಜ್ಯ ಸಂಘ ಮೂರ್ತಿ ಕಪ್ಪಡೆ ಬರ್ತದೆ ಈ ಮೂರ್ತಿ ನೀವು ಕನ್ನಡ ini kodiwadi salettu buddhwarga vekkide Nema suru korpula Paichil Nema nikku santosh sekar manta saruvera satta rakshana manta ganda prasada kodege rakshana ಮಾಡ್ತೋನೆ ಕ್ಲಾಯಿಕೆ
ಸಂಸಾರ ಸರ್ವಗಳನ್ನು ಬೇಟೆತ್ತುವೆ ಅವರಣ ಒಂಜಿ ಕಾಲಾದಿ ಪೂರ್ವ ಘಟ್ಟ ಪ್ರಕಾರ ಇಂಕ್ಲೆ ನೆಲವಾರಿಗೆ ಬರ್ತದೆ ಕಾಲಾಂತರಣ ಕಡ್ಪಾಡಿಸರಣ ತತ್ವಲ ತುಂಟಾದ ಇಂಕ್ಲೆ ಬಿರ್ಪಿಯಲ್ಲಡು ಕೊಟ್ಟು ನಾಲ್ಕು ಕಾರಣಂತ ಒಂಜಿ ಗಂಡ ಪೇರಾಮೃತ ಅವರಣ ನಾಲ್ಕು ಕಾರಣಂತ ಒಂಜಿ ಗಂಡ ಪೇರಾಮೃತರು ವಿಷನ ಅಮೃತನ ಸತ್ಯನ ನಿತ್ಯನ ಪುರಾಣ ಅಪರಾಧನ ಆಕಾಶ ಕೊಟ್ಟದು ಪೋವ ಭೂಮಿಗೆ ದಂಡದು ಪೋವಾಗ್ಬಿಟ್ರ ಮಾಮಲ್ಲ ಅಂಚಿನ ವೆಚ್ಚನ ಪುಣಿಕ್ಲೆಗೆ ಏತು ವೆಚ್ಚನತ್ರ ವಚನ ದತ್ತಿಗಳ ಇದು ಕೊಡ್ದು ಬಿರ್ಪಿಯಲ್ಲಡು ಕೊಟ್ಟಿಚಿತ್ತಿ ನಾಲ್ಕು ಕಾರಣಂತ ಒಂಜಿ ಗಂಡ ಪೇರಾಮೃತರು ಯಾನ್ ಸಂಪತ್ತನ್ನು ಮೆರೆಯಲೆ ಕಡೆ ನಿಖಿಲ ಸಂಪತ್ತೊರ್ಗಿ ಒಂದು ಪೇರ ನಪ್ಪುಗ ತತ್ವಾರ ಬರಂದ್ಲೆಕ್ಕನೆ ಈ ಕಟ್ಟಿ ಇನಿಯತ್ತೆಲ್ಲತ್ತು ಸೂರ್ಯಚಂದ್ರ ಕಂತಿ ಕಾಲ ಉಂಟ ನಿಕ್ಲಾಗೈತೆ ಕಟ್ಟಡು ಕಾಡೆತ್ತ ಅದಿ ಮರದ ಭಕ್ತರು ನಿಕ್ಲೆ ಸತ್ಯ ಬೋಧ ಕಾಪಾಡುದು ಪಾದು ಕೊಡ್ಬೇಡ ಮೊನ್ನೆ ಭೂಮಿ ಗುರಾದ ಕೊಡ್ದು ಸವಾರಿಯಾದ ಗಡುಪಾಡಿ ಸಲಕು ದತ್ತ ಬಲಕ್ಕೆ ಮುಂತಾದ ನಿಕ್ಲೆ ಕೈಟು ಆಡಿಪೂಟ್ ಬತ್ತಾಜಿ ಕಲೆ ದಿಂಜಿದ ವಾಸಮಾಯ ಸತ್ಯ ಅಂದ್ರೆ ಹಬ್ಬ ಕೀರ್ತಿ ನಮ್ಮ ಎಂಚಿತ್ತು ನರಮಾಣಿರ ಕೈಬದಗಾದ ಕೊಡ್ದು ಯಾಡು ಕೂಡ ಬಿಡ್ದು ಎನ್ನ ಬಲತ ಬಾಳು ಉತ್ತರ ಬಾಲೊಂದೇ ಗಾಪನ ಒಂಜಿಗಲಿಗಿದ ಕಂಚಿ ಬೆಂಚಿನ ಸೇವೆಯನ್ನು ವೇಲಿಯ ಒತ್ತಗೆ ಒಪ್ಪಿತ್ತು ಕೊಟ್ಟಲೆ ಹೆಚ್ಚಿನ ಐಕ್ಯತ್ತನ ಆ ಸಂದರ್ಭ ಮಾದಿತ್ತೊಲ್ಲೆ ಹೌದಪ್ಪಡ ಎಂಕ್ಲು ಕೂಡಿ ಬಿಡ್ದೆ ಎಂಕ್ಲ ಬಾಲ ಭಂಡಾರನ ಆದಿಸ್ತಾನ ಬಣ್ಣನೆ ಕೆಟ್ಟದು ಒಲದು ಮಾಡ್ಪಡ್ಲಿ ನಿಕ್ಲೆ ಗುತ್ತು ಮಡಾಸನ ಕೆರೆಕೊಳ್ಳಿ ನಿಕ್ಲೆ ಈ ಕಾಲ ಹೊಡೆದು ಬತ್ರ ಮೇಲ್ಕಾಲ ಹೊಡೆದು ಬತ್ರ ಸೂರ್ಯಚಂದ್ರ ಕಂತಿ ಕಾಲ ಉಂಟ ನಿಕ್ಲೆ ಕೈ ಕಟ್ಟನ್ನು ಕೊಡೆತ್ತ ಅದು ಕೊಡುದು ಈ ಮಣದ ಪಂತೋಡ್ ನಿಕ್ಲೆ ಕೈ ಬೆಳಗಾದು ಸತ್ಯ ಕಾಲ ಸತ್ಯ ಬೋನಾರ್ದೆ ಕಾಪಾಡುದು ಪಾದ ಕೊರ್ಪಿನ ಮಳ್ಳಿ ಹೆಚ್ಚಿನ ಅರಿಕೆತ್ತದ ಕಾಲಾಂತರಣ ಆದಿಸ್ತಾನದ ಮಣ್ಣದ ಧರ್ಮ ನೇಮುಡ ಅರಿಕೆ ಮಲ್ಕೊಳ್ಳಿ ಅಂಚತ್ತಿಂಚಾನ್ ಪಡೆದು ಧೈರ್ಯದ ಅಪ್ಪರೆ ಕೊಡ್ದು ನಡಪ್ರೆ ಅವತ್ತೇ ಸತ್ಯದ ಸಾನ್ನಿಧ್ಯವನ್ನು ಬತ್ತೊಳ್ಳೆ ನಿಖಿಲ ಪೂರ್ವಾಚಾರ್ಯ ಬಂತಿದ್ದ ಪುಣ್ಯದ ಫಲವನ್ನು ಕಟ್ಟೊಳ್ಳೆ ದೇವೇಂದ್ರಯನ್ನು ಕಟ್ಟೊಳ್ಳೆ ಈ ಮಣ್ಣದ ಹೋಗೋಣ ಹೊಡ್ತೊಳ್ಳೆ ಆತ ನಮ್ಮ ನಡೆ ಇಮ್ಮು ಪುಟ್ಟ ಅದು ಕೊಡ್ದು ಕಾಯದೊಮ್ಮು ರಡ್ಡತ್ತಿಗೆ